Hi guys, welcome back to my YouTube channel. ಮಾತಾ ಇಂಚೊಲ್ಲರು ಇಂತುಲೆ ಗ್ಲೌಸ್ ಪೂರ ಪಾಡಂದೆ ಆಪರೇಷನ್ ಅಂತ ಬೋಂದಿಚ್ಚಿ ದಾದಾ ಮನ್ಪೆರಂಡು ಪಂಡೆ ಇತ್ತೆ ಇದು ಅಂಚ ಪಂಡದು ಕ್ಲೀನ್ ಮನ್ಪೆಲ್ಲ ಅಂತ ಬೋಂದಿಚ್ಚಿ ಅಂದ್ರೆ ದೊಡ್ಡನ ಕುಚಾಲ ಬೋಲ್ತಾತ ನಂಚ ಅರೆಗೆ ಇಂಡಿ ಕಚಾಲ ಪಾಡ್ರೆ ಬಂದಿಲ್ಲ ಇತ್ತೆ ಬಲ್ಲೆ ಫಸ್ಟ್ ದೊಡ್ಡ ನಡೆ ಪೋಯ್ ಇಂದೆ ಇಂಡಿ ಕಚಾಲ್ ಇತ್ತೆ ಚೂರ ಆತಂದು ತುಂಬಾನ ಚೂರಾನ ಬಂದು ಯಾವ ನಿಜ ಗೊತ್ತಿಜ್ಜಿ ತುಲೆಂಬೆರ ಕುಜನೆ ತುಲೆಗೆ ವೈಟ್ ವೈಟ್ ಉಂಡು ಫುಲ್ ಮಸ್ತಿ ನಾನು ಪಾಡಂದೆ ಅರ್ಧ ಅರ್ಧ ವೈಟ್ ಆತನ ಮುಲ್ಪ ಒರಿಚಿ ಗ್ಲೌಸ್ ಪಾಡಂದ ಪಂಡ ಫುಲ್ ಇಂದು ನಮ್ಮ ಕಪ್ಪು ಕಲೆಂದಾಂಡ ಇಂಡಿಕ ಜಲ ಕೈ ಕಂಡ ಯಪ್ಪ ಪೋಪುನೆ ಜೇತ ಒಂಜಿ ಇಡೀ ದಿನ ರಡ್ಡು ದಿನ ಉಪ್ಪುನೆಂತೆ ನಾನಿ ಮುಲ್ಪ ಉಗ್ಗುರುಡೆ ಪೂರ ಆದಿತ್ತು ಉದ್ದೊಗ್ಗುರ ಐಟ್ ಫುಲ್ ಆತಿನ ಬಾ ಪೋತಿನೇ ಜಾನು ಕುಂಟಂತ ಕಲು ಗುರ್ದು ಅಂತ ಆಂಡಲ ಕೊಟ್ಟೆ ಕ್ಲೋಸ್ ಬಾಡ್ನೆ ಸೇಫ್ಟಿ ಅಂಡ್ಲ ಮುಟ್ಟು ಅಂಚೈತೆ ಬ್ಯೂಟಿ ಪಾರ್ಲರ್ ಓಪನ್ ರೆಡಿನಮ್ಮ ಅಶ್ರಮಿಂಚುవాలి. ಮುಲ್ಪ ಮೋನೆ ದಲ್ಪನಿ ಜಾಸ್ತಿ ಕುಂಚು ಮೂಲ ಪಾಡಡೆ ಹಾಕ್ಬಿಡು ಇರು ಮೋನೆಗಾಡು ಉಡ್ಚಿ ಪಂಡಲ್ಲ ನಿಕ್ಲೇದಿಲ್ಲ ಮೂನಿಟ್ಟೆ ಮುಟ್ಟಂಡ ಕುಚಾಲ ವೈಟ್ ಫುಲ್ ಇಂದ ಇರ ಮೂನಿಟ್ಲ ಉಂಡಿ ಕುಚಾಲೆ ದಾವನ್ಪುಣ ಪಾಡು ಆ್ಯಪ್ ಲೈಟ್ ಇಡ ಪಾಡ್ಗ ಪ್ಲೀಸ್ ಭಯಂಕರ ಆಮೇಲೆ ಎದುರೇ ಕುಚಾಲ ಫುಲ್ ಉಂಟು ಬೊಲ್ದು ಬೊಲ್ದು ಆತನ ಫುಲ್ ಮುಲ್ಪ ಮುಲ್ಪ ಬ್ಲ್ಯಾಕ್ ಉಂಟು ಆ ಸಮ ಸೂಪರ್ ಸಿಗ್ತವೆ ನಾನು ದೊಡ್ಡ ನಂಗೆ ಸ್ಟೋರಿ ಪಂಪೆ ದಾದ ಪಂಡ ನಮ್ಮ ಪೂರ ಇತ್ತೆ ಲಕ್ಸ್ ಸಂತೂರು ಬುಕ್ಕ ಚಂದ್ರಿಕಾ ಅಂಚಿನ ಪೂರ ಸೋಪನ್ ಪಾಡ್ದು ಮೀ ಅಂತ ಅಂಡಂಬೇರು ದುಂಬು ದೊಡ್ಡ ದಾದ ಮೀ ಅಂತಾರೆ ಪಂಡ ದುಂಬೊಂಜಿ ಸುಣ್ಣದ ಸೋಪ್ ಬರೋದು ನಮ್ದಿಂದ ನೀಲಿ ಕಲರ್ದ ನಿಕ್ಲೆ ಗೊತ್ತುಪ್ಪು ಬಾರ್ ಸೋಪು ದೀತ ಮಲ್ಲದ ಕುಂಟಾರ್ದು ನಾವು ಅವು ಮಾತ್ರ ಕಟ್ ಕಟ್ ಬಂತು ಅಂಡ ಅವೆ ಐಟಮ್ ಬೇರೆ ಮೀ ಅಂತೀರು ಅವಳ ತರೆಕ್ಕಲ ಪಾಡುಂತೀರು ನಮ್ಮ ಪೂರ ಕುಂಟಾರ್ದನೆ ಪೂರ ತರೆಕ್ಕ ಪಾಡ ಕುಚಲ ಪೂರ ತಾಳದು ಪೋವು ಅಂಡ ಬೆರಂದಾಳ ಅಂಚಂಡೆ ನಮ್ಮ ಪಂಡಿ ಬೊಕ್ಕ ಇತ್ತೆ ಲಕ್ಸೆ ಅವಡು ಇತ್ತೆ ಪರಿಮಳ ತಾನೆ ಸೊಪ್ಪ ಅವಳ ಅರ್ಥ ಓದಿದ್ದೇವೆ ಸರಿ ನಮ್ಮ ಪೂರ ಪಾಡ ತಾಳದು ಪೋತು ನಮ್ಮ ಅಂಚ ಲಕ್ಸ ಪೂರ ಪಾಡ ತಾಳುಂಟು ಇಂದು ನೆಟ್ಟು ಮಸ್ತ್ ಇಂಡಿ ಕುಚಲ ಚೂರು ಕಮ್ಮಿ ಉಂಟು ಅಂತಂದು ಇಡೀ ಕುಚಲ ಬರೋದು ಪಿರೋರ ಪಾಡೋಣ ಯಾನೆ ಫಸ್ಟ್ ಎದುರು ಕುಚಲ ಪಾಡು ಇಡೀ ವೈಟ್ ಆತು ನಾನು ಫುಲ್ ಅರ್ಧ ಅರ್ಧ ವೈಟ್ ಆತು ನನ್ನ ಕುಚಲ ಫ್ಯಾಷನ್ ಆನೇರ ನಮ್ಮ ಅಂಚೆನೆ ಇಂಡಿಕ ಜಲ್ಲದಲ್ಲ ಕಾಣೆ ನಾನೊಂಜಿ ಪೊಡಿ ಇತ್ತು ನಂಚ ನಮ್ಮ ಎಂತ ಪೊಡಿ ಬರ್ತೀರ ಫುಲ್ ಕೆಂಪಾದಿತ್ತು ಕುಜಲ್ ಫುಲ್ ನಿನ್ನ ಕೊನ್ನ ಯಾಮಿ ಅಲ್ಲ ಅಲ್ಲ ಅಗ್ಗಿನ ಊರ ಚಿಕ್ಕ ಮಂತು ಬುದ್ಧಿಯ ಮಂದಿ ಅಣ್ಣ ಮೋನೆ ಅಯ್ಯೋ ಹಾಂ ಆಯ್ತಾ ಬೋರ್ಡ್ ಅಬ್ಬ ಖಾಲಿ ಅಣ್ಣ ಇಂಡಿಕ ಚಲ ಚಲ ಅಂತ ದುಂಬು ಚಲ ಕುದ್ದಿತ್ತೆ ತುದ್ದ ಹತ್ರ ಇಂಡಿಕ ಚಲ ಮಸಾಲೆ ಬರ್ತಲ್ಲ ಖುಷಿಯಾಗಿ ಇಂಡಿಕ ಚಲ ಪೂರ ಪಾಕ ಹಾಕಕ್ಕೆ ಆಯ್ತಾ ಆಂಡತೆ ರೆಡಿ ಹೋಗಯ ನನ್ನಂದೆಂದ ಕೇಳಿದ್ದ ಫುಲ್ ಪಾದಾಂಡು ಕುಚಾಲೋಗ ಇಂಡಿಗ ಚಲ್ಲ ನನ್ನಂದಿಕ್ಕ ಕೈತಾನ್ ಜಲಪುರ ಇಂಡಿಕ ಜಲಪುರ ಪಾಡ್ದಾಂಡೆ ಮುಖದಾತ ಬಂದ ದುಂಬಾರಿ ಇಂಡಿಕ ಜಲ ದಾಳ ದುಂಬ ವೈಟ್ ಆತನ ಕುಜಲ್ ಅಪ್ಪಗ ನಮ್ಮ ಪಣ್ಣುಂತ ಇಂಡಿಕ ಜಲ ಪಾಡ್ಲಿ ವೈಟ್ ಎಡ್ ದೊಜ್ಜಿಂತೆ ಅಪ್ಪಗ ನೆರೊಂತಿರು ಎಂಚಿನ ನಿಕಲ ಇಂಕುದಾಲ ಬೊಡ್ಚಿ ಕಲರ್ ಪೂರಂತೆ ಐಡ್ದು ಬೊಕ್ಕ ಒಂಜಿ ಸಲ ಪಾಡ್ಡೆ ನಮ್ಮ ಇಂಡಿಕ ಜಲ್ಲನ ಹಿಡ್ದು ಬೊಕ್ಕ ಇಂಡಿಕ ಜಲ ಬೋಟೆ ಒಂಚೂರು ವೈಟನ ಪನ್ಪೇರು ನಮ್ಮಟ ಪಾಡ್ಲೆ ಇಂಡಿಕ ಜಲ ಪಾಡ್ಲೆ ತರಕೇರಣ ಪಾಡ್ಲೆ ದಿವೊಂದು ಪೇರು ಮುರಣಿ ದುಕ್ಕ ಪಣ್ಣಂತೇರು ಎಂಕ್ ಮುರಣಿ ಕಾಲೇಜ್ ಬರೀತಿರ ತಂಚ ಅದು ಇನ್ನಿ ಶನಿವಾರ ತಂಚ ಇನಿ ಪಾಡ್ಲೆ ತಾರೆ ಬಾರಿ ಖುಷಿ ಆಡ್ ಬಸಳೆ ದೈನ್ ಪುಕ್ಕ ಟೊಮೆಟೊ ಆಯ್ತು ಒಂದು ಮಸ್ತ್ ಮಾಯಂಡೆ ಯಾನ್ ಆಪಲ್ ಕುಂಟ ಜಿಟ್ಟಿರು ಪೋಪೆ ಆಂಡ ಅಲ್ಪ ತುಯರೆಂಕ್ ನೆನಪೆ ಆಪುಜಿ ಇತ್ತೆ ಪೋಯಿನ ಮರಿಯರೆ ತೂಕ ಎಂಚ ಆತುಂಡು ಬಸಳೆ ಅಂದ್ ದಾನು ಗಾಳಿ ಬೀಜದುಂಡು ಬರ್ಸ ಬರ್ಪುಂಡ ಗೊತ್ತಿಜ್ಜಿ ಓ ನೀರು ಫುಲ್ ಆತುಂಡು ಟ್ಯಾಂಕಿ ಕಾರ್ಪೊರೇಷನ್ ನೀರು ಬರೋದುಂಡು ಫುಲ್ ಆತುಂಡು ಬಸ್ಸಲ್ಲಿದಲ್ಲಿ ನನ್ನ ಚಿಗುರೋಡಾತೆ ಚೆಂಡು ಬಸ್ಸಲ್ಲದ ಟೊಮೆಟೊ ದೈ ಟೊಮೆಟೊ ದೈ ಇತ್ತ ಚೂರು ಎಡ್ಡೆ ಆತುಂಡು ಮುರಣಿ ಫುಲ್ ಬಾಡ್ದು ಬೋದಿತ್ತುಂಡು ಫುಲ್ ಪೂರಿ ಪೂರ ತಿಂದಿದೆ ಉಂತುದ ಅದು ಕಂಚೋರುಂದ ನಾನು ಅದು ಬಲ್ ಹೋತುಂಡು ರಡ್ಡೆ ನಡ್ತೆ ನಡ್ತೇರೆ ಟೊಮೆಟೊ ದೈ ರಡ್ಡೆ ಒಂಜೇಟ ಒಂದು ಒಂಜೆ ಎಂಕೆ ತಪ್ಪಂಡು ಉಂದದ ಅಂದು ಗುಲಾಬಿದಂದು ನುಂಗುದು ಗುಲಾಬಿದತ್ತ ದಾದಪ್ಪಂದು ಅಂದು ಮೆಕ್ಕಲು ಇಂಚ ಉಂತೆರ ಬಡ್ದು ಕೋಲ್ ಕೂತಿದ್ದೀನಿ ಪಂಡೆ ಜನ ಇಂಚ ಬಗ್ಗುಂಡದ ಐಕೋಸ್ಕರ ಅದಪ್ಪ ನನ್ನ ಬಸಲೆಗು ಚೂರುಂದು ಪಾಡ್ರೆ ಪಂಡೇರು ಇಂಚಿನ ಗೊಬ್ಬರ ಉಂಡದ ಅವು ಪಾಂಡ ಮಸ್ತ್ ಬೇಗ ಬೆಲೆ ಪುಂಡಿಗೆ ಬುಕ್ಕ ದಪ್ಪ ಅದು ಎಡ್ಡೆ ಬಸಲೆ ಹಾಕೊಂಡು ಬಂತೀರ ಆಂಟಿ ಪಂಡೇರಿತ್ತೆ ನನ್ನ ಬುಕ್ಕ ಕಮ್ತು ಪಾಡೋಡು ಅಲ್ಪ ಉಂಡ ಚೇರ್ನವಳು ಇಪ್ಪ ನೋಡು ಆಂಡೊಂಥರ ಅಲ್ಪ ಪುಣಗ ಚೂರು ಬಸಲೆ ಎಡ್ಡಿತ್ತೇನೆ ಮೂಲನಗ ಚೂರು ಅಂತ ಒಂದು ಪುರ ಇರೆ ಪುರ ತಿಂತಿಲ್ಲ ಕೊಂಡು ಆಡ ಚಿಗುರೊಂದುಂಟು ಸಮಯ ಬುಕ್ಕ ನಮ್ಮ ಕಜಿಪ್ಪು ಕಾಪು ಬಸಲೆ ಇಷ್ಟ ಎಡ್ಡೆ ಹಾಪು ನೀರು ಫುಲ್ ಅದು ಪೋತುಂಡು ಸ್ಲ್ಯಾಪ್ ಇಡಿಯಾ ತೂಕಂಪ ಟ್ಯಾಂಕ್ ಓಪನ್ ಪೆರ್ತಿಯೇ ನೀರ್ದ ವಾ ಒಂದು ಇಚ್ಚೆ ಒಂಚಿ ತಿರ್ಗಾವಡು ಉಪ್ಪಾಂಡ್ ನನ್ನ ಫುಲ್ ಉಂಡತ ನೀರು ಬುಕ್ಕದು ಪೋಯಿ ನಾನ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share, play. Bye.